ತಂದೆ ಬರಂದುಪುನ ಬರ್ಸೊಳ್ದು ಕೇರಳದ ಸುದೆಕ್ಕುಲು ಅಪಾಯ ಮಟ್ಟ ಮೀರ್ದು ಪರಿತೊಂದುಲ್ಲ. ಕೇರಳದ ಜನಮಾನಿಲೆಗ್ ಚಳಿಕುಲ್ಲಾದುಂಡು. ಭಾರತೀಯ ಹವಾಮಾನ ಇಲಾಖೆ ಎಣ್ಮ ಜಿಲ್ಲೆಲೆಡ್ ರೆಡ್ ಅಲರ್ಟ್ ಘೋಷಣೆ ಮಲ್ತದುಂಡು. ಕೇಂದ್ರ ಹವಾಮಾನ ಇಲಾಖೆ ಜೋರದ ಬರ್ಸ ಕರ್ನಾಟಕ ಕರಾವಳಿಡು ಸಾಧ್ಯತೆ ಉಂಡು ಎಂದು ಹೈ ಅಲರ್ಟ್ ಘೋಷಣೆ ಮಲ್ದಂಡು. ಜಿಲ್ಲೆದ ಮಾತ ಸುದೆಕ್ಕಲು ಅಪಾಯದ ಮಟ್ಟುಡು ಪರಿತೊಂದುಂಡು. ತಗ್ಗ ಪ್ರದೇಶಲು ನೀರಿಡು ಮುರ್ಕುದುಂಡು. ಬಂಟ್ವಾಲಡು ನೇತ್ರಾವತಿ ಸುದ್ದಿಮಟ್ಟ 8.5 ಅಡಿ ಗುರುವಾರ ಇತ್ತಂಡು. ಸುಳ್ಯ ಹರಿಹರ ಪಳ್ಳತಡ್ಕಡು ಅಯ್ಯಪ್ಪ ಮಂದಿರ ನೀರಿಡು ಮುರ್ಕುದುಂಡು. ಕುಕ್ಕೆ ಸುಬ್ರಹ್ಮಣ್ಯದ ಕುಲ್ಕುಂದ ಕುದುರೆಮಜಲ್ ನೂಜಿಲಾಡು 15 ಇಲ್ಲು ಮುರ್ಕುದುಂಡು. 100 ಹೆಚ್ಚ ಇಲ್ಲು ಅಪಾಯದ ಅರುಟುಂಡು. ಇಲ್ಲಲ್ದಕ್ಲೇನು ಒಪ್ಪ್ಯಾದು ಸ್ಥಳೀಯ ಶಾಲೆಲೆಡು ತತ್ಕಾಲದ ನಿಲೆ ಒದಗಾದಿರು. ಸುಬ್ರಹ್ಮಣ್ಯ ಕೊಲ್ಲಮೊಗ್ರು ಗೋಳಿದಡಿಟ್ಟು ಇಲ್ಲದ ಗೋಡೆ ಮಗರ್ದು ಪೊಂಜು ಊರ್ತಿಗೂ ಜೋರದ ಪೆಟ್ಟಾತಂಡು. ರೈಲ್ ಸಂಚಾರಡು ಎತ್ಯಸಿ ಆತಂಡು. ವಿಮಾನ ಸಂಚಾರ ಮಾರ್ಗ ಬದಲ್ತದಿರು. ಮೀನು ಮತ್ತಿರ ಪೋಯಿನ ಯಂತ್ರ ಓಡಲು ಮುರ್ಕುದು ಲಕ್ಷಗಟ್ಲೆ ರೂಪಾಯಿ ನಷ್ಟ ಆತಂಡು. ಜಾಗೃತಿ ಉಪ್ಪೆರೆ ಹವಾಮಾನ ಇಲಾಖೆ ಕೇಂಡೊಂದು.